ಯಪ್ಪ ಅಡಿಗೆದ ಬೇಲೆ ಪೂರ ಮಲ್ತದಾನಗ ಸಾಕಂಡ್. ಇನಿದಾನೆ ಏಪಲ ತರೆ ಬೇನೆ ಕಾರ್ ಬೇನೆ ಮೇಕೈ ಬೇನೆ ಶುರುವಾಪುಂಡು. ಇನಿದಾಯೆ ಇಂಕ್ ಬಾಯ್ ಬೇನೆ ಒಂದುಂಡು. ಹಾ ಗೊತ್ತಾಂಡು. ಹಾ ಎನ್ನ ಕಂಡನೊಟ್ಟಿಗೆ ಪಾತೇರ್ನ ಬುಡ್ದು ಮೂಜಿ ದಿನ ಅಂಡು ಏತೋ ಪೊರ್ತುಲ ಪಾತೇರೊಂದು ಎಪ್ಪುನತ. ಹಾ ಅಂಚೆನಿ ಬಾಯ್ ಬೇನೆ ಲಕ್ಕದುಂಡು. ಈ ಬಾಯ್ ಬೇನೆ ಪೋಡಂಡ ಯಾನ್ ಪಾತೇರೊಡೆ ಹಾಡು ಸಂತೋಷಕ್ಕೆ. ಹಾ ಮೊಲ ಪಾತೇರಂದೆ ಎಂಕೊಂಜಿ ಏತ್ ನೆಮ್ಮದಿ. ಇಲ್ಲಿ ಪೂರ ಏತ್ ಶಾಂತವಾದುಂಡು. ಆಲ್ ಪಾತೇರಂದೆ ಏತ್ ನೆಮ್ಮದಿ. ಹಾ ಬತ್ತಲ ಅಂದು ಅತ್ತಿಯೇ ಇಲ್ಲಲ್ದಕ್ಲಾದಿಪ್ನ ಗೊಂಜಿ ಪಾತೇರ ಬರ್ಪುಂಡು ಪೋಪುಂಡು ಐಕೆ ಏರ್ಲ ಮೂಜಿ ದಿನ ಪಾತೇರಂದೆ ಕುಲ್ಲುವೇರ. ಅತ್ ಯಾನ್ ಪನೊಂದೆಲ್ಲ ಅತ್ ಮನಿ ಪಂದಿ ಉಂತೊಂದಾರ ತೈರು. ಯಾನ್ 10 ಮುಟ್ಟ ಕೌಂಟ್ ಮಲ್ಪೆ 10 ಕೌಂಟ್ ಮಲ್ಪೆರೆ ದುಂಬು ಪಾತೇರ್ ಜಾರ್ ನಾನು ಸೀದಾ ಅಮ್ಮನೆಲ್ಲ ಪೋಪೆ. ಹಾ ಮೋಲ್ ಇಂಚನ್ ನಿಂಗೆ ಗೊತ್ತೇ ಇಜ್ಜಂಡು ಗೊತ್ತಿತ್ತದುಂಡ ಏ ಪನೆ ಪಾತೇರ್ನ ಬುಡ್ತುವೆ ಒಂತೆ ದಿನ ನೆಮ್ಮದಿ ದಾಂಡಲ ಇತ್ತುದೊಲಿ ದಾದೆ ಅವು ಗುನು ಗುನು. ಯಾನ್ ಮನಿ ಪೂಜಿ ಮೋಲ್ ಪೋಡ ಅಪ್ಪೆಲ್ಲಡೆ. ಯಾನಿತ್ತೆ ಕೌಂಟ್ ಮಲ್ಪೆ 1 2 3 4 5 6 7 8 9. ಆಹಾ ಎನ್ನ ಗೋಲ್ಡನ್ ಮೂಮೆಂಟ್ ಬರೊಂದುಂಡು. ಬೇಗ 10 ಪನ್ ಬೇಗ ಬೇಗ ಇಂದಯ ದಾಯ ಉಂತಾಯಿನಿ ಬೇಗ 10 ಪನ್ ಬೇಗ ಪನ್. ಹಬ್ಬ ಇತ್ತಂಡಲ ಪಾತೇರಿಯರತ ಇಜಿ ನಾನು ಅಮ್ಮನೆಲ್ಲ ಪೋತ್ವೆ ಇರೆಗೆ ಏತು ಬಂಗಾತು ಪೂರ ಬೇಲೆಗ್ಲ ಬಂಗಾತು ಪಾಪ ಪೂರ ಬೇಲೆಲ್ಲ ಈರೆ ಮಲ್ತುದೊಡು ಇರೆಗೆ ಮಸ್ತ್ ಬಂಗಾತು ಉಂತುಲೆ ಇಂದುವೆ ಲೆಕ್ಕಡಿನಿ ಸ್ವೀಟ್ ಮಲ್ಪೆ. ಅಯ್ಯೋ ಕರ್ಮ ಛೇ ಏತು ಖುಷಿಟಿತ್ತೆ ಐಕೆ ಪನ್ಪುನಿ ಕೈಕು ಬತ್ತಿನ ತುತ್ತು ಬಾಯಿಗೆ ಬತ್ತಿ.